ನಮಸ್ಕಾರ ಫ್ರೆಂಡ್ಸ್ ಎಂಚಲರ್ ಮಾತಾ ಇನಿ ನನ್ನ ಫಸ್ಟ್ ಯೂಟ್ಯೂಬ್ ವಿಡಿಯೋನ ಅಪ್ಲೋಡ್ ಮಲ್ತಂದುಲ್ಲೆ ಐದು ಬಿ ಅನ್ನೊಂಜಿ ಎನ್ನ ಎಲ್ಲಿಯ ಇಂಟ್ರೊಡಕ್ಷನ್ ಕೊರೋನ್ವೆ ಬೊಕ್ಕ ನಮ್ಮ ರೆಸಿಪಿನ್ ಸ್ಟಾರ್ಟ್ ಮಲ್ತಂಗ ಎನ್ನ ಪುದ ದಿವ್ಯ ಪಂಡದು ಬೇಸಿಕಲಿ ಏನು ಕುಡ್ಲದಾಲು ಆಂಡೈತೆ ಮದ್ಮೆ ಬೊಕ್ಕ ಒಡ್ಪಿಡು ಸೆಟ್ಲ್ ಆತೆ ಒಂಜಿ 2 ತಿಂಗಳು ದುಂಬಿ ಯೋಚನೆ ಮಲ್ದಿತ್ತೆ ವಿಡಿಯೋಸ್ ಪಾಡೋಟ್ ಪಂಡದು ಆಂಡ ಹಿಂಕ್ ಧೈರ್ಯ ಬತ್ತದಿತ್ತಿಜಿ ಐಕಿತ್ತೆ ಸ್ಟಾರ್ಟ್ ಮಲ್ಪುಗಂದು ಎನ್ನದೆ ಐ ಹೋಪ್ ನಿಕುಲ್ ಮಾತ ಸಪೋರ್ಟ್ ಮಲ್ಪೊರಂದು ಎನ್ನುವೆ ಅಂಚನೆ ನನ್ನ ಹಸ್ಬೆಂಡ್ ಬಂಗುಡೆ ಮೀನ್ದ ರಸ ಪಂಡ ಮಸ್ತ್ ಇಷ್ಟ ಅಂಚ ಅದು ಫಸ್ಟ್ ವಿಡಿಯೋಗೆ ನಾವೇನೇ ಶೇರ್ ಮಲ್ತಂದುಲ್ಲೆ ಅಂಚನ ಬಲೆ ನಮ್ಮ ಕರಾವಳಿ ಬಾಗಡೆ ಎಂಚ ಬಂಗುಡೆ ಮೀನ್ದ ರಸ ಮಲ್ಪುನ್ ಪಂಡದ ಸೂಕ ಸುರುಕು ನಮ್ಮ ಒಂಜಿ ಮಸಾಲನ್ ರೆಡಿ ಮಲ್ತ ನೋಡು ಐಕೋಸ್ಕರ ಏನ್ ಮೂಲ ಒಂಜಿ ಅರ್ಧ ಗಡಿ ಆಪಿನತ್ತು ತಾರೆಯನ್ನು ಪೆರೆದೀತೆ ತುಲೆ ಈತ್ ಮಲ್ಲ ತಾರೆದ ಗಡಿ ನೆಕ್ ನನ್ನ ಒಂಜಿ ಎಲ್ಯ ಚಮಚಡು ಒಂಜರ ಚಮಚದತ್ತು ಕೊತ್ತಂಬರಿಯನ್ನು ಪಾಡೊಂದುಲ್ಲೆ ಪ್ರತಿ ಒಂಜಿ ಸಾಮಾನ್ಲ ಪೊತ್ತುದೇ ಪಾಡೋಡು ಇಜಿಂಡ ಅರೆಪ್ ಪಜ್ಜಿ ವಾಸನೆ ಬರ್ಪುಂಡು ಬೊಕ್ಕ ಅವೇ ಚಮಚಡು ಒಂಜಿ 1/4 ಚಮಚದತ್ತು ಜೀರಿಗೆ ಅಂಚನೆ ಒಂಜಿ 1/4 ಚಮಚಡ್ಲ ಒಂಚೂರು ಕಮ್ಮಿಯೇ ಸಾಸಿಮೀನು ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ 500 ಅಜಿ ಮೆತ್ತೆ ಅಂಚನೆ ಒಂಜಿ 1/4 ಚಮಚದತ್ತು ಓಮ ಪಾಡೊಂದುಲ್ಲೆ ಕುಡ್ಲ ಬೊಕ್ಕ ಉಡುಪಿದ ಮೀಂದ ಕಜಿಬುಗ ದಾದ ಡಿಫ್ರೆನ್ಸ್ ಪಂಡ ಉಡುಪಿದಕುಲು ಓಮ ಪಾಡುವೆರು ಕುಡ್ಲಡು ಓಮ ಪಾಡುಜೇರು ಅಂಚನೆ ಒಂಜಿ ಎನ್ಮರ್ದ ಪತ್ತೆ ಎಡ್ಡೆ ಮುಂಚಿನ ಪಾಡ್ದೆ ಬೊಕ್ಕ ಒಂಜಿ 1/4 ಚಮಚದತ್ತು ಮಂಜಲ್ದ ಪುಡಿನ ಪಾಡೊಂದುಲ್ಲೆ ಅಂಚನೆ ನೆಕ್ ಒಂಜಿ 5 ಉದ್ದ ಮುಂಚಿನ ಪಾಡೊಂದುಲ್ಲೆ ಉಂದೆಲ್ಲ ಅಂಚನೆ ಪೊತ್ತುದೆ ಪಾಡೋಡು ಅಂಚನೆ ಒಂಜಿ 5 ಕುದ್ದೆ ಮುಂಚಿ ಅಂಚನೆ ನಿಕ್ಲೆ ಖಾರ ಕಮ್ಮಿ ಬೋಡ್ಡ ಕುದ್ದೆ ಮುಂಚಿನ ಕಮ್ಮಿ ಪಾಡ್ಲೆ ನಮ್ಮ ಎಡ್ಡೆ ಮುಂಚಿನ ಪಾಡ್ದ ಸೊ ಖಾರನ್ ತೂದು ಪಾಡೊನ್ಲೆ ಬೊಕ್ಕ ಏನ್ ಮುಲ್ಪ ಒಂಜಿ ಎಲ್ಯ ಲಿಂಬೆ ಪುಳಿತಾತು ಪುಳಿನ್ಗೆ ತೊಂದೆ ನಿಕಲ್ ಬೋಡಣ್ಣ ಪುಳಿನ ಒಂಚೂರು ನೀರಿಡು ಪೊಜೆಂಕದು ಬೊಕ್ಕ ಪಾಡೊನುಲಿ ಅಂಚಿನ ಒಂಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಬೊಕ್ಕ ಒಂಜಿ 2 ಅರಿ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಇತ್ತೆ ನೆಕ್ ಒಂಚೂರು ನೀರು ಪಾಡೊಂದು ನೆನ್ ನೈಸ್ ಅದು ಕಡೆ ಓಡು ಮಿಕ್ಸಿಡ್ ಬಾಡಿ ಅಂಡಲ್ಲ ಹಾಪುಂಡು ಇಜಿನ ನಮ್ಮ ಗ್ರೈಂಡೆಡ್ ಪಾಂಡ ಬೊಕ್ಕಲ ಎಡ್ಡೆ ಗ್ರೈಂಡೆಡ್ ಸಣ್ಣ ಏನಾತು ಮಿಕ್ಸಿಡ್ ಸಣ್ಣ ಹಾಪುಜಿ ಅಂಚದ ಏನೊಂದು ನಿತ್ತೆ ಗ್ರೈಂಡೆಡ್ ಪಾಡ್ದು ಕಡೆದು ಕನಪ್ಪೆ ತುಲೇನ್ ಕಡೆದಿನ ಮಸಾಲನು ಒಂಜಿ ಮಣ್ಣದ ರಿಸಲೆಕ್ ಪಾಡ್ದು ಕೊದ್ದೆರೆದೀತೆ ನೀರ್ ಪಾಡ್ದು ಹದ ಮಲ್ತೊನ್ಲೆ ನಿಕ್ಲಿಗೆ ಏತು ತೆಲ್ಪು ಬೋಡೊಂದು ನಮ್ಮ ಗ್ರೈಂಡೆಡ್ ಕಡೆ ತಿನ್ನಾರೆಪು ಒಂಚೂರು ಕೊದ್ದಿ ಬೊಕ್ಕ ದಪ್ಪ ಬರ್ಪುಂಡು ಐಕೆ ಅನಿತ್ತೆ ಈತು ತೆಲ್ಪು ದೀತೆ ಕಜಿಬು ದಪ್ಪ ಅದು ಗಸಿತಲೆ ಕಾಂಡ ಮನದನಿ ನಮ್ಗೆ ಗಂಜು ನೀರೇ ಬಾರಿ ಶೋಕ ಹಾಪುಂಡು ಈತ ತೆಲ್ಪಿ ಯಾವು ನನ್ನ ನೆಕ್ಕು ಒಂಜಿ ಕಟ್ ಮಲ್ತಿನ ಅಂಚಿಂದ ಕಾಯಿ ಮುಂಚಿ ಅಂಚಿನ ಒಂಜಿ ಚೂರು ಶುಂಠಿ ಅಂಚಿನ ಒಂಚೂರು ನೀರುಳ್ಳಿನ ಪಾಡೋಣೋಡು ಹೆಚ್ಚಾದ ನಮ್ಮ ಬಂಗುಡೆ ಬೂತಾಯಿ ಬೊಕ್ಕ ನಂಗ ಮೀನಿಗೆ ಇಂಚ ಕಟ್ ಮಲ್ತದ ಪಾಡ್ನು ಬೇತ ಒಯ್ಕಲ ಪಾಡುಜ ನಮ್ಮ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ ಇಂಚ ಕಟ್ ಮಲ್ತದ ಪಾಡಂಡ ಅರೆಪದ ರುಚಿ ಬೊಕ್ಕ ಪರಿಮಳ ಬಾರಿ ಶೋಕ ಹಾಪುಂಡು ಅಂಚೆನಿತ್ತೆ ರುಚಿ ಕೇತು ಬೋಡು ಆತು ಉಪ್ಪು ಪಾಡೊಂದುಲ್ಲೆ ಎಂಗ್ ಕಲ್ಲುಪ್ಪು ಪಾಡ್ರೆ ಅಂದಾಜ್ ಆಪುಜೆ ಐಕೋಸ್ಕರ ಏನು ಪೊಡಿ ಉಪ್ಪುನೆ ಪಾಡೊಂದುಲ್ಲೆ ನಿಕಲ್ ಬೋಡ ಕಲ್ಲುಪ್ಪುನ ಪಾಡೊನ್ಲೆ ನೆಕ್ಕೊರ ಕೈಲ್ ಪಾಡ್ದು ಸರಿಯಾದ ತಿರ್ಗಲೆ ನನ್ನ ನೆಕ್ ಮುಚ್ಚಳ ಮುಚ್ಚಿದು ಒಂಚೂರು ಕೊದ್ದೆರೆ ಬೋಡೋಡು ನಮ್ಮ ಉಪ್ಪು ಸರಿಯಾದ ಪಂಡ ಅರೆಪು ಬೇಗನೆ ಕೊದ್ದಿಂಡು ಅಂಚ ಅದು ಪ್ಲೇಟ್ ಮುಚ್ಚಿದ ಅಂಚಿಂಚಿ ಮಿನಿ ಪೋಡ್ಚಿ ಬೊಕ್ಕ ಉರ್ಕರ್ದು ಪೋಂಡ ಅರೆಪುದ ರುಚಿಯೇ ಪೋಪುಂಡು ತುಲೆ ಒಂದಿತ್ತೆ ಸರಿಯಾದ ಕೊದ್ಯಂದುಂಡು ನೆಕ್ಕಿತ್ತ ಮೀನ್ ಪಾಡ್ಗ ತುಲೆ ಮೀನ್ನೆ ಇಂಚೆ ಎಲ್ಲೆಲ್ಲೇ ಕಟ್ ಮಲ್ತೊಂದೆ ಇತ್ತೆ ಈ ಅರೆಪುಗು ಪಾಡೋನ್ಗ ಮೀನ್ ಪಾಡಿ ಬೊಕ್ಕ ಕೈಲ್ ಪಾಡ್ರೆ ಪೋಡ್ಚಿ ಮೀನ್ ಪೊಡಿ ಹಾಪುಂಡು ಇಂಚ ಒಂಜಿ ಕುಂಟು ಪತ್ತದ ಕೈಟ್ ಪತ್ತದ ತಿರ್ಗಲೆ ಇತ್ತೆ ಮೀನ್ ಬೇಯ್ಯಡು ಒಂದೊಂಚೂರು ಎಲ್ಯ ಬಂಗುಡೆ ಅಂಚ ಒಂಜಿ 3-4 ನಿಮಿಷ ಕೊದ್ದಿಂಡ ಯಾವುಂಡು ಒಂಚೂರು ಮಲ್ಲ ಬಂಗುಡೆ ಅಂಡ ಒಂಜಿ 5-6 ನಿಮಿಷ ಕೊತ್ಪಲೆ ಇತ್ತೆ ಮೀನ್ದ ಕಜಿಪು ಸರಿ ಇಟ್ಟು ಕೊದ್ಯಂದುಂಡು ನೆನು ಹೊರ ಇಂಚಿನೆ ಕುಡೋರ ತಿರ್ಗದೀಲೆ ಇನಿ ಯಾನ್ ಮಲ್ದಿನ ಈ ರಸದ ಕ್ವಾಂಟಿಟಿನು ಒಂಜಿ 4-5 ಜನಕ್ಕೆ ಆರಾಮಾಡು ಸುಧಾರ್ಪೊಲಿ ಅದು ಕೊದ್ದಿಡು ಯಾವಿತ್ತೆ ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ ಇತ್ತೆ ಬೆಚ್ಚ ಬೆಚ್ಚ ಬಂಗುಡದ ರಸ ರೆಡಿ ಆತಂಡು ಒಂದಿನ ಉರ್ಪೆಲ್ಲರ್ತ ನುಪ್ಪು ದೊಟ್ಟು ಉನಿಯರೆ ಬಾರಿ ಲೈಕ್ ಹಾಪುಂಡು ಒಟ್ಟುಗೊಂಜಿ ಮೀನ್ದ ಫ್ರೈ ಇತ್ತನಂತೂ ಪನ್ಪಿನೇ ಬೊಚ್ಚಿ ನುಪ್ಪು ಆರಾಮಾಡು ಸೇರುಂಡು ಅಂಚೆನೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮನ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪಲೆ ಬೊಕ್ಕ ಬೆಲ್ ಐಕಾನ್ನ ಪ್ರೆಸ್ ಮಲ್ತದ ಆಲ್ ಕೊರಿಯರ್ನ ಯಾನ್ ಮಲ್ತಿನ ಪೂರಾ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗೆ ಬರ್ಪುಂಡು ಓಕೆ ಅಂಚಣ್ಣ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.